birthday to you. Happy birthday to you. Happy birthday to you, Kirtesh. Happy birthday to you. ನಿಕ್ ಅಲ್ಲ ಅಲ್ಲ ಅವಲ್ಲ ఆయన ಕಣ್ಣು ಕುಲೆತ್ತಲೆ ಕೊಂಡ್ವೆ ಎಲ್ಲ ಅಂತ ಕ್ಲಾರಿಟಿ ಚೂರು ಪೂಜೆ ಮನೆ ಚೂರು ಪೂಜೆ ಮನೆ ಚೂರು ಪೂಜೆ ಕ್ಲಾರಿಟಿ ಹೋಯ್ತಾನಾ ಫ್ಲಾಶ್ ಹಾಕು ಬಚ್ಚೆ ಮಾಮಿ ಇದಾಯ್ತು ಮಾರ ಫ್ಲಾಶ್ ಆಯ್ತು ಇಂತಿದಲ್ಲ ಕೊರ್ಲೆ 1 ಕಿಲೋ ಕೊರ್ಲೆ 1 ಕಿಲೋ ಜಾಸ್ತಿ ಆಡತಿ ಕೂಲಿ ಕೂಲಿ ಹೋಗಿ Sokan. Boleh, boleh. Beta bahaya. ಒಟ್ಟಿಗೆ ಒಂದು ಫೋಟೋ ಎತ್ತಾನೆ ಕಾಕ್ಲೆ ಗೀಲ ಸೇರಿ ಈ ಪೀರ ಅವ್ರದ್ದು ಆಯ್ನ ಬತ್ತೋಣ ನಾವ್ದೇಂಡು ರೆಕಾರ್ಡ್ ಆಸೆ ಅತ್ತನ ಅದು ಬಾಗ ಅಪ್ಪ ಆಯ್ನ ಬಿಡ್ದು ಬತ್ತೇನೆ ಐತಿ ಪಚ್ಚುನು ಪಾಪದ ಇಂದಿನ ನಿಂಗೆ ಮತ್ತೋಡ